ಹಾಯ್ ಫ್ರೆಂಡ್ಸ್, ಇನಿಯಂಕುಲು ಪದಂಗಿ ಬೇಳೆದ ಪಾಯಸ ಎಂಚ ಮಲ್ಪುನ್ ಪಂತೂಕ ಒಂದು ಈಸಿ ಮೆಥಡ್ ಯಾನಿಗಲಿಗೆ ಪಂದು ಕೊರೊಂದುಲ್ಲೆ ಅಂಚನೆ ಈ ವಿಡಿಯೋ ನಿಗಲಿಗೆ ಇಷ್ಟ ಅಂಡ ಪ್ಲೀಸ್ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಕೊರ್ಲೆ ಅಂಚನೆ ಶೇರ್ಲ ಮಲ್ಪಲೆ. ಪದಂಗಿ ಬೇಳೆದ ಪಾಯಸಗು ಯಾನ 100 ಗ್ರಾಮ್ದಾತು ಪದಂಗಿ ಬೇಳೆನ್ಗೆ ತೊಂದೆ, 1 ಕಪ್ ದಾತು ಬೆಲ್ಲಗೆ ತೊಂದೆ, ಸಕ್ಕರೆಲ್ಲ ಯೂಸ್ ಮಲ್ಪೊಲಿ ಆಂಡ ಯಾನ್ ಬೆಲ್ಲಗೆ ತೊಂದೆ. ಯಾನು ತಾರೈದ ಪೇರ್ಗೆ ತೊಂದೆ, ಒಂದು ಅರ್ಧ ಲೀಟರ್ ದಾತು ದಪ್ಪ ಪೇರ್ಗೆ ತೊಂದೆ. ಯಾನು ಅಂಚನೆ 1/4 ಲೀಟರ್ ದಾತು ತೆಳು ಪೇರು ಇದೆ, 2 ಸಲ ಕಡೆದು ತಾರೈದ ಪೇರ್ಗೆ ಇದೆ. 1 ಮುಷ್ಟಿ ದಾತು ದೋಸೆ ದಾರಿನ ಈ ಥರ ಮಿಕ್ಸಿಡ್ ಪಾಡ್ದು ಈ ಥರ ಪುಡಿ ಪುಡಿ ಮಲ್ತದ್ದು ಇತ್ತೆ. ಅಂಚನೆ 50 ಗ್ರಾಮ್ ದಾತು ಬೀಜ, 50 ಗ್ರಾಮ್ ದಾತು ದ್ರಾಕ್ಷೆ, 1 ಸ್ಪೂನ್ ದಾತು ತುಪ್ಪಗೆ ತೊಂದೆ. 50 ಗ್ರಾಮ್ ದಾತು ಸಾಬಕ್ಕಿಗೆ ತೊಂದೆ. ಒಂದು ಸಾಬಕ್ಕಿ 50 ಗ್ರಾಮ್ ಉಂಡು ನೆಟ್ಟು ಐಕ್ ಯಾನು ಒಂತೆ ನೀರು ಪಾಡುವೆ. ಒಂದು ಸಾಬಕ್ಕಿ ಮುರ್ಕು ನಮುಟ ಒಂದು 10 ನಿಮಿಷ ನೆನೆ ಎರೆದು ಇಪ್ಪೆ. ಒಂದು ನೀರು ಪಾಡ್ದಿಂದ ಎಡ್ಡೆ ಅರಾಳ್ದು ಬರ್ಪುಂಡು, ಶೋಕಾದು ದಪ್ಪ ಸಾಬಕ್ಕಿ ಬರ್ಪುಂಡು. ಅಂಚದ ಒಂದು 10 ನಿಮಿಷ ಯಾನು ಇಂಚನೆ ನೀರು ಪಾಡು ನೆನೆ ಎರೆದಿಪ್ಪೆ. ಕೆಲವರು ಪಾಯಸಕ್ಕೆ ಉಪ್ಪು ಯೂಸ್ ಮಲ್ಪುಜರು ಅಂಡ ಯಾನು ಒಂತೆ ಪಾಡುವೆ. ಸುರುಟು ಒಂಜಿ ಬಾಜ ನನಗೆ ತೊಂದೆ ಐಕ್ ಒಂದು ಪದಂಗಿ ಬೇಳೆ ನಾನು ಕ್ಲೀನ್ ಮಲ್ತದ್ದು ಇತ್ತಿತ್ತೆ ಅವೇನು ಪಾಡುವೆ. ತಾರೈದ ತೆಳು ಪೇರನ್ನು ಪಾಡೊಂದಿಲ್ಲ ಯಾನು ಪಾಡ್ದು ಒಂತೆ ಮಿಕ್ಸ್ ಮಲ್ಪುವೆ. ಇಜ್ಜಂಡ ಗಟ್ಟಿ ಗಟ್ಟಿ ಹಾಕ್ಕೊಂಡು ಒಂದೇನೆ ಆನಿತೆ ಈ ಬೇಳೆನ ಸರಿಯಾದ ಬೇಯ್ಪಾವೆ. ಸರಿಯಾದ ಬೇಯೋಡೊಂದು ಈ ಥರ ಮೀಡಿಯಮ್ ಫ್ಲೇಮ್ಡೆ ಬೇಯರದಿತ್ತೆ. ಒಂದು ಕರೆಕ್ಟ್ ಬೇಯ್ಯಾಡು ಈ ಥರ ಸಣ್ಣದು ಬೇಯೋಡು ತುಲೆ ಶೋಕಾದ ಬೇಯ್ದುಂಡು ಬೆಚ್ಚೊಂಡವು ತುಲೆ ತೋಜೊಂದುಂಡದೆ ಈ ಥರ ಸಣ್ಣದು ಬೇಯೋಡು. ಪೇರಡು ಬೇಯ್ಪರದಿದ್ದು ಈ ಲೋಟಡು 1 ಲೋಟದಾತು ನೀರ್ಲ ಪಾಡ್ದು ಸರಿಯಾದ ಬೇಯ್ಪಾಯಾನು ಇತ್ಯಾನು ಗೆದ್ದಿತ್ತಿನ ಬೆಲ್ಲನ್ಲ ಪಾಡುವೆ. ಬೆಲ್ಲ ಪಾಡ್ದ ಇವಾಗ ದಪ್ಪ ತಾರದ ಪೇರ್ಲ ಪಾಡುವೆ. ಪೇರು ಪಾಡ್ದು ಕರೆಕ್ಟಾದ ಮಿಕ್ಸ್ ಮಲ್ಪುವೆ. ಬೆಲ್ಲ ಕರಗಡು ಒಂತೆ ಪೊರ್ತು 1-2-3 ನಿಮಿಷಡು ಬೆಲ್ಲ ಕರಗೊಂಡು ನಮ್ಮಟ ಒಂಜಿ ತವೋಗು ಯಾನು ತುಪ್ಪ ಬಾಡ್ತಿತ್ತೆ ಅವು ಬೆಚ್ಚಾಯಿನೆ ಒಂತೆ ಬೀಜ ಅಂಚನೆ ದ್ರಾಕ್ಷೆನ ನೆಟ್ಟು ಪಾಡ್ದು ಫ್ರೈ ಮಲ್ಪುವೆ. ಒಂತೆ ಕೆಂಪಾಪಿನ ಮುಟ್ಟ ಫ್ರೈ ಮಲ್ಪೊಡೋದೇನು ಪಾಡ್ದಿನ ಬೆಲ್ಲ ಕರಗಂಡು ಇತ್ತೇನು ಸಾಬಕ್ಕಿಲ್ಲ ಇತ್ತೇನೆ ಪಾಡುವೆ. ನೆನೆ ಎರೆದಿತ್ತಿತ್ತೆ ಅವೇನು ಇತ್ತೆ ಸಾಬಕ್ಕಿ ಪಾಡೊಂದಿಲ್ಲ. ಸಾಬಕ್ಕಿ ಪಾಡ್ದು ಹೊರ ಇಂಚನೆ ಒಂತೆ ಮಿಕ್ಸ್ ಮಲ್ತೊಂದಿಲ್ಲ. ಪಾಡ್ದ ಇವಾಗ ಆರಿ ಪುಡಿ ಮಲ್ದಿದ್ದಿತ್ತೆ ಉನ್ನೆಲ್ಲ ಒಂತೆ ಪಾಡುವೆ. ಆರಿತ ಪುಡಿ ಪಾಡ್ದ ಇವಾಗ ಇಂಚ ಮಿಕ್ಸ್ ಮಲ್ತೊಂದು ಉಪ್ಪುಡು ಕೈ ಆಡೊಂದು ಉಪ್ಪುಡು ಇಜ್ಜಂಡ ತಳ ತಾಗೋನ ಚಾನ್ಸಸ್ ಉಪ್ಪುಂಡು. ಸರಿಯಾದ ಕುದಿ ಬರ್ಪಿನ ಮುಟ ಇಂಚನೆ ಕೈ ಆಡದೆ ಉಪ್ಪುಡು ಕುದಿ ಬರಡು ಒಂತೆ ಪೊರ್ತು ಒಂದು 5-6 ನಿಮಿಷ ಇಂಚನೆ ಬೆಚ್ಚಂಡ ಕುದಿ ಬರ್ಪುಂಡು. 5-6 ನಿಮಿಷ ಯಾನು ಇಂಚನೆ ಕೈ ಆಡದೆ ಇತ್ತೆ. ಅದಾಗ ಒಂದು ಕುದಿಯರೆ ಸ್ಟಾರ್ಟ್ ಆಂಡು ತುಲೆ ಲೈಟ್ಲಿ ಕುದಿಯರೆ ಸ್ಟಾರ್ಟ್ ಆತಂಡು. ಕುದಿಯರೆ ಸ್ಟಾರ್ಟ್ ಆನಾಗ ಯಾನು ಫ್ರೈ ಮಲ್ದಿದ್ದಿನ ದ್ರಾಕ್ಷೆ ಬೊಕ್ಕ ಬೀಜ ಎಲ್ಲ ಪಾಡುವೆ. ತುಪ್ಪಡು ಫ್ರೈ ಮಲ್ದಿತ್ತಿದ್ದೆ ನಾನು ಮತ್ತೆ ಒಂದೆಲ್ಲ ಪಾಡ್ದೆ ಅನ್ನಂತೆ ಮಿಕ್ಸ್ ಮಲ್ಪುವೆ. ಪಾಯಸ ಅಡಿಪತ್ತುನು ಬೇಗ ಅಂಚಾದು ಇಂಚ ಕೈ ಆಡದೆ ಉಪ್ಪೊಡ ಹಾಕೊಂಡು ಒಂತೆ ಉಪ್ಪು ಪಾಡುವೆ. ನಾನು ಸುರುಟು ಉಪ್ಪು ಪಾಡ್ರೆ ಬಲ್ಲಿ ಕುದಿದಾಯಿ ಬೊಕ್ಕ ಪಾಯಸ ಕುದಿದಾಯಿ ಬೊಕ್ಕ ಉಪ್ಪು ಪಾಡೋಡು ಇಜ್ಜಂಡ ಪಾಡ್ದಿನ ತಾರದ ಪೇರು ಪುಡ ಉಂಡು ಉಪ್ಪು ಪಾಡ್ದು ಮಿಕ್ಸ್ ಮಲ್ತೆ ನಾನು ಸರಿಟ್ಟು ಒಂದು 2 ನಿಮಿಷ ಇಂಚನೆ ಕುದಿಯಾಡು ಅಡ್ಬೇಕು ಗ್ಯಾಸ್ ಆಫ್ ಮಲ್ಪೆ. ತುಲೆ ಸರಿಟೆ ಕುದಿ ಬರೊಂದುಂಡು ಪಾಯಸ ರೆಡಿ ಅಂದು ಇದು ಬೇಯಿಂದ ಈ ಉಂಡು ನನ್ನ ಗ್ಯಾಸ್ಲ ಆಫ್ ಮಲ್ಪೆ.